ಆನಾಗ ಅಪ್ಪಂದ ಬೋಡು ಅಮ್ಮೆ ಉಳ್ಳೇರು ಅಂದ್ ಕೇಂದ್ರ ಅಂದು. ಅಂದಿಂದ ಪಂಡೆ ಅಂದು. ಅಪ್ಪ ಉಳ್ಳೇರು ಅಂದ್ ಕೇಂಡೆ ಅಂದು. ಅಂದಿಂದ ಇಚ್ಚಿನ ಪನರ್ದು ಈ ಅಂದು ಪಂಡ ಅಂದು. ಓಲ್ಲೇರಿ ಅಮ್ಮ ಓ ಇಚ್ಚಿನ ಟೈಮ್ ಅಂಡೆ ಬಾರೆ ಸಾವಿರ ಸುಳ್ಳು ಬಂಡದಲ್ಲ ಮದುವೆ ಮಾಡ್ಕೊಡು ಗೊತ್ತುನಾ ಪಂಕುಲ ಸುಳ್ಳಿನೇ ಮಾಡೋದು ಇಂದ ಅನ್ನ ಪರಿಹಾರ ಜನ್ಮ ಸಮಸ್ಯೆಗೆ ಇದ್ದ ಇತ್ತೊಂದು ಸಹಿತ ಹೋದಿನ ಅಪ್ಪೆ ಇತ್ತಿದ ಅಮ್ಮೆ ಇದ್ದಿನ ನಂಗೆ ಬಂಗತ್ತು ಅಮ್ಮೆಜ್ಜ ಅಮ್ಮೆರೆ ಕೂಡ ಮದ್ವೆ ಆಗ್ತದೆ ಅಪ್ಪೆ ಆಯ್ತು ಆರು ಮದ್ವೆ ಆದ್ಮೇಲೆ ಏಪನೆ ಆತ್ವೆ ಅವ ಅಪಕಂಡ ಸುಲಭ ಒಂಜಿ ದಿನ ತಗೊಂಡು ಪೊಣ್ಣು ತೇರ ಪಣದಲ್ಲಿ ಕೊಂಚ ಅಮ್ಮೆ ಅಪ್ಪೆ ಅವಡ ನಮ್ಮ ಸೀದವಳ ಸುಂಕ ವಸೂಲಾತಿ ಕೇಂದ್ರದಲ್ಲಿ ಪೋಯಿ ಅಡೆ ಹೋಗಿ ಅಂತ ಕೆಲವು ಅಪ್ಪೆನ ಕಟ್ಟಿ ಪೋಯಿ ಅಪ್ಪ ಜಾರಂಸುಲದಯ್ಯ ಓ ದೇವರೇ ಯಾನ್ ಇಚ್ಚಿನ ಮಾತು ಹೆಂಗೊತ್ತಿದ್ದೆ ಉಳ್ಳೇರು ಬನ್ನಿ ಈಯಪ್ಪ ಈಯೇ ಸಾಕು ಅಪ್ಪೆ ಕೊಂಚ ಸಾಧು ಮಾತಾಡ ಈ ಸರ್ತಿ ಹರ ಶಂಭು ಶಂಕರ ಶಿವಶಂಕರ ವರಸಲ್ಲ ಶ್ರೀ ಮಂಜುನಾಥೇಶ್ವರ. ಹರ ಶಂಭು ಶಂಕರ ಶಿವಶಂಕರ ಹರ ಶಂಭು ಹರ ಶಂಭು ಹರ ಶಂಭು ಶಂಕರ ಶಿವಶಂಕರ ಸತ್ಯದಾನಂದ ಬೆರೆಸುಳುವೊಂದು ಸರಿ ಸತ್ಯದಾನಂದ ಬೆರೆಸುಳುವೊಂದು ಇದಕ್ಕಿಂತ ಕಣ್ಣು ಕಣ್ಣ ಕಣ್ಣ ಈ ಕಥದಲ್ಲಿ ಕಿತ್ತನೆ ಮುಖಾನು ಟಾತು ಕೊಟ್ಟು ಎಂಗ ಪದಕಿಂದ ನಂಚೆನೆ ಮರೆ ಏನು ಗೋಳು ಮಂಡೆ ಜಂಗಮ ಧರ್ಮಸ್ಥಳದಲ್ಲಿ ಮಂಜುನಾಥ ಉಂಟು, ಹೊರನಾಡಿನಲ್ಲಿ ಅನ್ನಪೂರ್ಣೇಶ್ವರಿ ಉಂಟು, ಶೃಂಗೇರಿಯಲ್ಲಿ ಶಾರದಮ್ಮ ಉಂಟು, ಕಡ್ಲೆಯಲ್ಲಿ ಮಂಜುನಾಥ ಉಂಟು, ಉಡುಪಿಯಲ್ಲಿ ಶ್ರೀಕೃಷ್ಣ ಉಂಟು, ಕೊರಗಜ್ಜನ ಕಲ್ಲಿನಲ್ಲಿ ಕೊರಗಜ್ಜ ಉಂಟು ದಾವಣಗೆರೆಯಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಉಂಟು, ಗುಲಿಗನ ಗಟ್ಟೆಯಲ್ಲಿ ಗುಲಿಗ ಉಂಟು ಬೀದರಿನಲ್ಲಿ ದುರ್ಗಾದೇವಿ ಉಂಟು. ಅಲ್ಪ ಅಗಲಿದ್ದೆ ನಿನ್ನ ಅಮ್ಮೆ ಪುನಃ ಅಲ್ಪ ಹೀಗೆ ವೆಚ್ಚ ಬೆಟ್ಟ ಒಂದೇ ಮರ್ರೆ ಲೆಕ್ಕ ಬರ್ತದೆ. ಅವು ಅಗಲ ಕ್ರಮ ಇಲ್ಲ. ಹೆಂಗಿನ ಕ್ರಮ? ನಿತ್ಯ ಕ್ಷೇತ್ರ ಪೂಜಾ ಬಂದಂತ ದೇವರು ಮತ್ತೆ ಪುಟ ಬಂತು ಮರೆ ಬಪ್ಪನಾಡಿನಲ್ಲಿ ದುರ್ಗಾ ಪರಮೇಶ್ವರಿ ಉಂಟು. ಲೋಕಕ್ಕೆ ಗೊತ್ತಿದ್ದ ಲೋಕಕ್ಕೂ ಗೊತ್ತು ನಿಮ್ಗೇನ ಪಣಿಯರ ಜನ ಏನು ನಾನು ಮಗಳ ಕಾಜೋಸ ತಿರುಗಾಟ ಮಾತ್ರ ಎಂದ ಮೂಜಿ ತಿಂಗಳು ಬರೀ ಪುನಃ ಬಂತು ಬಪ್ಪನ ನಾಡು ಒಂದು ಇದು ಗೊತ್ತಿಲ್ಲ ಪಡ್ಬೇಕು ನಾನು ನಮ್ಮ ಆದೇಶ ಈ ವಯಸ್ಕಾಂಡ ಒಂಜಿ ಅಗಲ ಮುಂಡ ಒಂಜಿ ಮೀಸೆ ಒಂಜಿ ಶಾಲೆ ಒಂಜಿ ಬುಡಿ ಬುಡಿ ಮನೋಡು ಆಯಲ್ಲ ಬುಕ್ಕ ಧರ್ಮಸ್ಥಳ ಮಂಜುನಾಥ ಪುಣ್ಯ ಗೊತ್ತಿದ್ದ ಮರೆ ಅವು ಅಗಲ ಕ್ರಮ ಸಂಸಾರದಲ್ಲಿ ಗಡಿಬಿಡಿ ಉಂಟು, ಅಲ್ಲ ಸಂಸಾರ ಗಡ್ಬಡಿ ಜಾತಕದಲ್ಲಿ ದೋಷ ಉಂಟು, ಎಂಚ ಜಾತಕದಲ್ಲಿ ದೋಷ ಉಂಟು. ಮಹೇಶ ಯಾಂದಿನ ಕೇಳಿ ಬಂದಿತ್ತೆ ದಾದ ನಿಕ್ಕೆ ಜಾತಕ ಮಂದಿರ ಮಲ್ದೇರು ಹೋದಾದನ ಕೊಯ್ತುಲು ಕಾಕಾಜಿತ್ತು ನಾನು ಮೂರನೇ ಅಣ್ಣಿ ಬಟ್ಟೆ ಎಡಕೊಂಡು ಕೊಯ್ಯೆ ಆರು ಬಂಡೇರು ಏನ್ ಎಲ್ಲ ಬರೆದು ಕೊರ್ಪೆ ಬುಕ್ಕೊಂಜಿ ಕಾಕಾಜಿ ಒಂಜಿ ಚೂರು ದಾಲ ಉಪ್ಪೋಡು ಮಾರೆ ಬಂಡೇರು ಹತ್ತು ಮಾರೆ ಆರು ಮುಂಜೆ ಅವಸ್ಥೆ ಸುಲ ಯಾನ್ ಎಟ್ಟೆಡ ಆರ್ಡ ನಮ್ಮ ಅಣ್ಣಿ ಬಟ್ಟೆ ಕೊರ್ತು ನಂದ ಜಾತ ಅರೆ ಕೊಂಚ ತುಂಡು ಇರೆಲ್ಲ ತಿಕ್ಕಿಜ ಮರೆ ನನ್ನ ಜಾತ ಬರಬಾರ್ದು ದೋಸೆ ತಿನ್ನುವುದಿಲ್ಲ ಗಲಂಬೆ ಬರಲಿ ನಿನ್ನ ಜಾತಕದಲ್ಲಿ ನಿನಗೆ ದೋಷ ಉಂಟು. ಅಂಚೆ ಬಂದಿರತ್ತು ನಿನ್ನ ಜಾತ ಬರಬಾರ್ದು ದೋಸೆ ತಿಂದಿರೋ ಬಂದ ಜಾತಕದಲ್ಲಿ ದೋಸೆ ಉಂಟು. ಹಿಮಾಲಯ ಜಾತ ಕೊಡು ದೋಷ ಉಂಟು ಅಂತ ಕೊಂಡು ಬನ್ನಿ. ಅಪ್ಪ ನಿನ್ನೆ ಹಾಗೆ ಈ ತಾತ್ರಿ. ಅವತ್ತು ಆಚೆ ನಿಕಾಯ ಭಯ ಕ್ಷೇತ್ರ ಮತ್ತು ಸಂದರ್ಶನ ಮತ್ತಂಡ ಈ ಸರಿಯಾ ಎಂಚಿನ ಅವಸ್ಥೆ ಮರೆ ಎಡೆ ಮುಟ್ಟ ಮುಟ್ಟದ ನಾ ಜಾಗ ಬಂದ್ರೆ ಹೋದತ್ತು ಮಣಿಪಂಜೆ ಇದ್ದು ಮರೆ ಒಲ್ಪ ಒಲ್ಪ ಧರ್ಮಸ್ಥಳ ಮುಖ ಶೃಂಗೇರಿಗೆ ಮರೆ ಮುಖ ಹೊರನಾಡಿಗೆ ಗೋಣಿ ಬಣ್ಣಕ್ಕೆ ಇಂಚು ಇಂಚು ಮಾಡುದು ಮರೆ ಇದನ್ನು ಆಯ್ತು ಅರ್ಥ ನಂದು ಮಾತಾಡಿ. ಕಂಟಕ ಆತ್ಮ ನಾನು ಖರ್ಚು ಮಾಡ್ತೀನಿ. ಅಣ್ಣ ಎಲ್ಲ ಮೋನೆ ತುನು ಗೋಲ್ಪ ಕಟ್ಟುನ ಎಲ್ಲ ಪನ್ಪುನ ಇದೆ ಹೇ. ನಿಕ್ ದೋಸೆ ಒಂದು ಉಂಡೆ ಗೊತ್ತಾಗುತ್ತೆ ಹೇ. ನಮ್ಮ ಅಂಚೆನೇ ಇಲ್ಲ ಈ ತೀರ್ ನಾಯನ ಬಗ್ಗೆ ದಾಲ ಪಂಡಿ ಐನ ಪ್ರೀತಿ ಮಾಡಿ ಉಂಟು, ಪ್ರೀತಿಯಲ್ಲಿ ತಿಕ್ಕಿದು ಬರುದು. ನಾನು ಪ್ರೀತಿ ಮಾಡಿದ್ರೆ ಪ್ರೀತಿ ಮಾಡಿ ಉಂಟು ಮಂಡ್ಯ ಪ್ರೀತಿ ಮರ್ತೊಂದಿಲ್ಲ ಇಲ್ಲ. ఆయన ಪ್ರೀತಿ ಮಾಡ್ತಾ ಹೋಗ್ತಿ ಮಂಡ್ಯ ಪಂಡ್ರೆ ಅದರ ಭಾಷಣ ಹೇಗ ಪಂಡಿತ ಧರ್ಮಸ್ಥಳ ಧರ್ಮ ಮಂಜುನಾಥ ಉಂಟು. ಆಚೆ ಆಚೆ ಇದೆಲ್ಲ ನಮ್ಮ ಪಾತ್ರೆ ಕೇಂದ್ರ ನಂಗೆ ಪ್ರೀತಿ ಮಾಡ್ತಾರೆ. ಸಮಸ್ಯೆಯಲ್ಲಿ ಸಿಕ್ಕಾಕೊಂಡು ಸಮಸ್ಯೆ ಚಿಕ್ಕಾಗೋದು ಹೇ, ಸಮಸ್ಯೆ ಚಿಕ್ಕಾಗೋದು ಬಂದ ಸಮಸ್ಯೆ ತಿಕ್ಕು ಕೊಡ್ತಾರೆ. ಹಾ, ಸರಿ. ಇತ್ತ ಇತ್ತ ಅಲ್ಪ ತಿಕ್ಕಿದು ಬರುದು. ಸಮಸ್ಯೆ ಅಂಚಿನ ಮನೆಗೆ ಸಮಸ್ಯೆ ಬೇಕಲ್ಲ, ಅಮ್ಮೆ ಉಂಟು ಅಪ್ಪೆ ಇಜ್ಜಿ. ಇತ್ತ ಅಪ್ಪೆ ಅವರತ್ತ ಅಪ್ಪೆ ಈ ಜನತೆ ನಮಗೆ ಇಂದು ನಿಲ್ಲಿ ಅಂದ್ರೆ ಏತ್ ಕರ್ಕೊಂಡು ಹೋಗಿ? ಏತ್ ಕರ್ಕೊಂಡು ಬಂದ ಅವರು ಬಸ್ಸಾರ ಅಪ್ಪೇನ ಅವ್ರಿಗೆ ಅಣ್ಣ ಇದು ಪಲ್ಲಕ್ಕಿನ ಪುದಾರಿ ಕರಿಯೇ ಹಾ ಕರಿ ಕರಿಯೇ ಕರಿಯೇ ಮಾಡು ಕರಿಯನ್ನೇ ಮಾಡಿ ಹೌದು. ಅವತ್ತು ಕರಿಯನ್ನೇ ಕರಿಯೇ ನಾವು ಎಂಕೀರ ಅಣ್ಣ ಹಾ, ಕರಿಯೇ. ರೇ ಬಂತೆ ಹಾ. ಕರಿಯರೆ ಕರಿಯೇ ಕರಿಯೇ ಇಂದೆ ಕರಿಯೇ ಇಂದು ತೀರೆ ಮತ್ತೆ ಅದರ ಜೋ ಮತ್ತೆ ನೀರು ಗಿರಿ ಏನು ಆಯ್ತು ಅಂತ ಪತ್ತಿ ಇರುವ ಇಲ್ಲಿ ಉರುವಣಿತ 2000 ಕೊರ್ಪುನ ಒಂಜಿ ದಿನ ಇಂಗ್ಲೀಷ್ ಜಲ್ಲಿ ಬೆಲೆ ಹಾಕುಲ ರಡ್ಡು ಸಾವಿರ ಒಂಜಿ ದಿನ ಅಂದ್ರೆ ಗೊತ್ತು ಬೇಗ ಲಾಗ್ತದೆ ಬಯ್ಯ ಊಟ ಬೆಂದೆ ಅಂದ 2000 ಏನೇ ಬೆಂದೆ ಬೊಕ ಏತ್ ಕೊರಡು ಇರಿಗೆ ಒಂಜಿ 5,000 ಅಂಡ ಐದು ಹಾ. ನವ್ಯ 15 ಕಾಪಿ ನಿರ್ವಹಣೆ ಕೊಡ್ಕೆ ಅಣ್ಣ ಇತರೆಗ 5,000 ಕೊರ್ಪುಂಡು ಹೇ. ಇತ್ತೆ ಒಂಜಿ ದಿನದ ಮಟ್ಟಿಗೆ ಇನ್ನು ಬುಡೆದಿನ ಒಂಜಿ ದಿನದ ಮಟ್ಟಿಗೆ ನೀ ಕಪ್ಪೆ ಅದು ಇನ್ನು ಬುಡೆದಿನ ಕಡಪುಡ್ಲೆ ನಾ ಜನ ಹಾಕ್ಯಾರತ್ತಿನ ಮರೆ ಅಪ್ಪ ಬಂದನ ಆ ಪಂಡಿಜಿ ಯಾರೇ ಸರಿ ಮಾಡ್ತೇನೆ. ಇರುವುದಂಗಂದ್ರೆ ಬುಕ್ಕದಾಗ ಗಾಡಿಯ ಚಕ್ರ ಪರ್ದು ಅರವತ್ತೈದು ಒಂದು ಬೇರೆ ಅಂಚ ಬನ್ನತ್ತೆ ಇಂಡಿಯಾಗ ಅಪ್ಪೆ ಅದು ಒಂಜಿ ದಿನದ ಮಟ್ಟಿಗೆ ಇರ್ನ ಮುಡಿದ್ದೀನಿ ಎಂಕುನೊಟ್ಟಿಗೆ ಕಳಪುಡೋಡಿ ನೀರು ಧೈರ್ಯ ನೀರ್ಲ ಬಲ್ಲೆ ಬೇರೆ ಜಯ ಬಂತು ಬನ್ನಿ ಎಂಕು ಯಾನ್ ಬರುವೇನೆ ಲೆತ್ತೊಂದು ಬರ ಇಪ್ಪನ ಹೊಡಿಯೋದು ಮಿತ್ತುಲ್ಲಲಕ್ಕ ಮಿತ್ತು ತಾರಿಗೆ ತಾರಿಗೆ ತಾರೆಗ್ ಕೊಂಜ ಹೋಗ್ಬೇಕು ಮರೆ ಮಿತ್ತು ಬತ್ತಲ್ಲ ತೀರ್ ಬತ್ತಲ್ಲ ಮಂಡ್ಯ ಸಮುದ್ರ ಗೊತ್ತಾ ಈಜನ ಜಾತಕ ಅನ್ಕೊಂಡ್ಗೆ ಭವಿಷ್ಯ ಅನ್ಕೊಂಡ್ಗೆ ಸಾಧ್ಯನ ಮತ್ತು ಬೀಜನ ಸಾಹಿತ್ಯ ಮುಂದೆ ಒಂದು ಬಿತ್ತು ಹೋಗ್ತೀನಿ ಬಿತ್ತು ಸಾಹಿತ್ಯ ನಮ್ಗೆ ಬಿತ್ತು ಹೋಗಿ ನೀರಿಗೆ ಬನ್ನಿ ಸಾಹಿತ್ಯ ನಗರ ತೀರ್ಥ ಹೋಗ್ಬಿಡಿ ಸಾಹಿತ್ಯ ನಗರ ತೀರ್ಥ ಹೋಗ್ಬಿಡಿ ಯಾರು ಇರೋದು ಪಸತ್ತು ಕೇಳತ್ತ ಅಂಚ ಒಂಚ ಮಗ ಸಾಹಿತ್ಯ ನಗರ ಬತ್ತಾವಣ ಕಳ್ಕೊಂಡು ತೀರ್ಥವ ಇಷ್ಟ ಅಪ್ಪ ತೀರ್ತೆ ಬಾಬು ತೀರ್ಥ ಹೋಗಿ ಅಗಲ ಆತ್ಮ ಮಿಕ್ಕು ಬಾಪು ತೂತಾರ ಇರಿ. ಯಾನ್ ತೂತು ಜಿಲ್ಲ ತೂಜಿನ ಎಂತ ಮಂಡರಿ? ಅಂಚ ತೂವಂದ್ರೆ ನಾವು ಕೆಲವು ಮಾತಲ್ಲ ಅವಿನ ಮಾತ್ರ ಅವನೇ ಅವು ಮಾತಲ್ಲ, ಅವು ಪಳ್ಳಿ. ಪಡಿ ಬೊಚ್ಚಿ ಬುಕ್ಕ ಅಂಚ ಸುಮಾರು ಗೊತ್ತಾಗ್ತದೆ ಆಕೆ ನೀರಿನೊಂಜಿ ಬಾರಿ ಮುಟ್ಟದೆ ಕಣ್ಣ ಅಣ್ಣ ಒಂಜಿ ದಿನದ ಮಟ್ಟಿಗೆ ಈ ಮೀಸೆ ಎತ್ತಿದೆ ಒಂಜಿ ಸೀರಿಯಸ್ ಮತ್ತೆ ಸೀರಿಯಸ್ ನಿಕ್ಕೆ ಕಡೆ ಬಂದೇನ ಒಂಜಿ ಅಕಲ ಮುಂದಾಸು ಒಂಜಿ ಶಾಲ್ ಒಂಜಿ ಮೀಸೆ ಒಂಜಿ ಪುಡಿ ಪುಡಿ ಈ ತೆತ್ತ ವಿಷಯ ಮಾತ್ರ ನಿಕ್ಕ ಅಪ್ಪೆ ಹೋಯ್ತಾ ಸೀರಿಯಸ್ ಮಾಡ್ಪಾಗ ಎಂತ ಅಪ್ಪೆ ಪಿಳ್ಯಾರ್ಸ್ನ ಅಜ್ಜತ್ತಿ ಅಕ್ಕ ಅಪ್ಪೆ ಪ್ರಾಯ ಮಾತನಾಡ್ತೀನಿ ಆ ಮುಸುಡು ಸೀರಿಯಸ್ ಅಲ್ಲ. ಪ್ರಾಯ ತಿನ್ಬಂಕ ಮಧ್ಯಾಹ್ನ. ಅಂಚೆ ಕೊನ್ನೆ ಕೊಡ್ಬಿದ್ದೀರ. ಆ ಇಪ್ಪ ಇಂತ ಮೀಸೆತ್ತಲು ತೊಂದರೆ ಇತ್ತು ಸೀರಿಯಸ್ ಸೀರೆ ನಾನೇ ಅವು ಇನ್ನೇನು ಪಾಡಕ. ಹೋಗಿ ಅವ್ರು ಪಾತ್ರ ಬಂದಿಲ್ಲ. ಪಾತ್ರೆ ಉಂಡು ಅಪ್ಪ ಗೊತ್ತುಂಡು. ಒಮ್ಮೆ ಅಪ್ಪಗ ಮೀಸೆ ತೋಚಿನ ತೊಂದರೆ ಜೇರ್ಲ ಮೀಸೆ ತಾನೆ ಕೆಂಡ ಬಂಕ ಅವು ಸುಮಾರು ಸಮಯ ಆಂಡತ ಆ ಪೊರ್ಲ ಅಪ್ಪನ ಅಂಗಡಿ ಮತ್ತೆ ಬಾಕಿ ಬರ್ತಿ ಪುಂಜು ಗೀಟ್ ಮೀಸೆ ಬೈದಿ. ನಿನ್ನ ನಿನ್ನ ಕುಟುಂಬದ ಒಬ್ಬನ ತಗಲೆ ಪುಲ ಗೊತ್ತು ಮಂಡೆ ಇಲ್ಲ. ಒಂದು ಕೈಗೆ ತಿಕ್ಕಿನ ನಾನು ಇರ್ಬೋದು. ಸಮಸ್ಯೆ ಸಮಸ್ಯೆಗೆ ಪರಿಹಾರ ಅನ್ಕೋದು. ಇರ್ನ ನೀರೇ ಕರೆಕ್ಟ್ ಇಲ್ಲ. ನಿರಗರಿಕೆ ಎಲ್ಲ ಇತ್ತು. ವಾರಿ ಕೊಡುವುದ ಮೋನೆ ಎಲ್ಲ ಮೀಸದ ಆ ಮೀಸದತ್ರ ನಿನ್ನ ಸೀರಿಯಸ್. ಎಂಜಿನ ಬಂದಿನ. ಇನ್ನು ಸೀರಿಯಸ್ ಆಗಿ. ಮಾದೇಶ ಈತಿ ಸಮಯ ಎನ್ನೊಟ್ಟಿಗೆ ಇತ್ತೇ ಅಲ್ಲ. ಅಂದೆ. ಎಂಕುಂದು ಮಂಡೆ ಬತ್ತು ಸೇತ. ಎನ್ನ ಸೀರಿಯಸ್ ಆಗಿ. ನಿನ್ನನೆ ಸೀರಿಯಸ್. ನಿನ್ನನು ಯಾರು ನಿನ್ನ ನಿನ್ನ. ಹಾನ್ ಮರೆ ನಿಕ್ಕ ಮದಿಮೆ ಹೊಡೆದ ಸೀರಿಯಸ್ ಮಾಡ್ತಾರೆ. ನಿನ್ನ ಅಮ್ಮೇರು ಒತ್ತೊಂಡ್ವೇರ ಅಣ್ಣ. ನಿಜ. ನಿನ್ನ ಅಮ್ಮೇರು ಒತ್ತೊಂಡ್ವೇರ. ನಿನ್ನ ಅಮ್ಮೇರಾಗ ನಿನ್ನ ಸೀರಿಯಸ್ ಅನ್ನ. ಮುಖ. ಅಮ್ಮೇರ ಕಾಯ್ತಾವ. ಏನು ನೀ ಕಮ್ಮಿ ఆయన ಅಮ್ಮೆ ಅಂಡ ఆయన ಎನ್ನ ಕಂಡ ನೆನೆಸಲು ದೇವರ ನೆನೆ ನೆನೆಸ ಚುರುಕೆ ಮಾರೆ ಇತ್ತ ಮೋನೆ ಬರ್ತದೆ ಚತುಕ. ಈಗ ಈ ಗಾಯನ ಅಪ್ಪ ಒಂಜಿ ಸೀರಿಯಸ್ ಮಾಡ್ಕೊಂಡು ಮೋನೆ ಪಡ್ದು ಬೋಡು. ಅಂದೆ. ಐದು ತೂಯಿನಿ. ತೂಂಡ ತೂ ಅಡಿಂಚ. ಅಭ್ಯಾಸ. ಅವಾಗ ಅವಾಗ ಧೈರ್ಯ. ನಿನ್ನ ಹತ್ರ ఆయన ನಮ್ಗೆ ಗೊತ್ತಾಣ. ಈ ಈ ಒಟ್ಟು ಕುಳ್ಳದ. ಕಾಣಲೆ ಹೆಂಗೆ ನಮ್ಮ ಉಪದ್ರವ ನಿಂಗೆ ಇಷ್ಟ ಮನೆ ಆ ಜನ ಅಮ್ಮ ಹೆಂಗೆ. ಅಂದ್ರೆ ನೀವು ಇರ್ಬೇಕು ಅಪ್ಪ ಅದಕ್ಕೆ ಕೊಡು. ಮಂತ್ರಿ ನಗರ. ಜಾಲ ಬೆಳಗಾವಿ. ಈತ ದುರಂತೋಡು ಸಾಮಾಜಿಕ ಅಂತಾರ ಮೇಕ್ ಮೀನಿ ಪುಡಿ ಸೀರಿಯಸ್ ಮೇಕ್ ಒಂದಿರಿ. ಎನ್ನದಲ್ಲ ಎನ್ನ ದೇಶದಲ್ಲಿ ಇದೆಲ್ಲ ಉಪದ್ರ ಅಂತಾರೆ ಅಲ್ಲಿ. ಈ ಪೆದಂಬತ್ತೇನಲ್ಲಿ ಇಲ್ಲ ಎಲ್ಲಡ ಬೆದಂಬತ್ತಾರೆ. ಪೆದಂಬತ್ತಿನ ಒಂಜಿ ಕಲಿಕಡಿ ಎನ್ನ ಈ ಸಪ್ಪಂದು ಸೀರಿಯಸ್ ಈ ಪೊದ್ ಬಾಡ ಇಟ್ಟು ಕುಂಟು ಬತ್ತೊಂಬಲ. ಗೊತ್ತಿದ್ಯಾ? ಈ ನಿಕ್ಕಲ ಕಣ ಎಂಕಲ ಕಣ ಬಾಡಿ ಈಯೇ ಕೊರು. ಯಾನೇ ಕೊಡು. ನಿನ್ನೆ ತಲ ಕೊರು. 5,000. ನಿನ್ನೆ ತಕೊರು ಎಣ್ಣೆ ತಲೆ ಈಯೇ ಕೊರು ಬೊಕ ಕಂಡಾಣಿ ಮಣ್ಣು ತಿನ್ನಿರ ಬಾಡಾಯಿ ಕೊರು. ಮತ್ತದ ಕುಡಿದಂಜ ಬಾಲೆ ಮುಂದಿನ ಪೊಣ್ಣು ಸತ್ಯರಾಯರು ಎಂಬ ಕಣ್ಣು ಒಬ್ಬ ಮೇಲೆ ಗುಂಜಡಿ ಕೊಡವನು ಶುದ್ಧ ಪ್ರೀತಿ ಗಣರಾಯಿ. ಅರಸುಲ್ಲ ಪುಣ್ಯ ಬಂದು ಗೊತ್ತಾರ ಉಂಟ ಸ್ವಾಮಿ. ಬಂತುರ್ಲೆ ಲಕ್ಕಲ್ಲೆ ದೇವರಡ್ಡೆ ಮಲ್ಪಣ ತುಯರ ಬತ್ತರ್ಲೆ ಬಾಲೆ ಬೂಡುಗು ಬತ್ತು ಸೇರ್ ನೇತಾಡ ಜನ ಮಂದಿಗೆ ಭಾರಿ ಸಂತೋಷ. ನಂದು ಎಲ್ಲಿ ಡಾಕಿನ ಬೇಲನಿ ಏತು ಕುಂಚೋಡು ಪಡೆದು ತೋಜೋಬಲ್ಲ. ಬೊಕ್ಕ ಬೊಕ್ಕ ಬೊಕ್ಕ. ಬುದ್ಧಿವಂತೆ ನೀ ಬಂಪುಣೆಗೆ ನೀ ಗಂಟೆ. ನಿಜವಾದಂದು. ಅತ್ತೆ ಭಾರಿ ಸಂತೋಷ ಭಾರಿ ಸಂತೋಷ. ಕೋಡತು ಮರಳಿ ಐಗುಲ ಬಡುಕು ಒಬ್ಬನಂಚಿನ ಬರ್ತುಡು ಅರಸುಲೆ. ಅಲ್ಲಿ ಗುರುಕುಲ ನೀ ಪಾತ್ರ ಬಂಡೇರಿ. ನಾನೇ ಬಂಡೇರಿ. ಅರಸುಲ್ನ ಮಗಲು ಬಂಡ ಬೆರಳು ತೋಜನ ಕೈನೇ ನಿಂಗೆ ಬೋಲ್ಗೆ ಅಂದೆ. ಬಿರಲು ತೋಜಡ ಕಣ್ಣಿಂಗು. ಬಂಡ ಆತ ಕಲ್ತೊಂದುಲ್ಲ ಹಸಿರು ಹೊಡಿಗೆ ಕಲ್ಲು ದಕ್ಕಿಲ್ಲ ಐಟೆ ಹೊತ್ತೊಂದು. ಆ ಬುದ್ಧಿವಂತಿಕೆ ಅದೇ ಮುಟ್ಟ ಉಂಟು. ಅಲ್ಲ, ಅಲ್ಲ, ಅಲ್ಲ. ಸಂತೋಷ. ಒಂದು ಪಾತ್ರ ಬಂಡೆ. ನಾನೇ ಬಂತು. ಅರಸು ಕೇಳಲೆಯನ್ನು ಮಾದರು ತಿಳಿದಾರು ಈನ. ಆ, ಆ, ಅರಸು ಕೇಳಲೆಯನ್ನು ಮಾದರು ತಿಳಿದಾರು ಈನ ವರದಿ ಬಾರಿಕೊಂಡು ಬಂದರು. ಸಂಗತಿ ಅಪರಿಚಿತ ವ್ಯಕ್ತಿ ಮಗಳನ್ನು ತರ್ಕದ ಪತ್ತದ ಸ್ವರ್ಗ ಸುಖನು ತೂವಂದಿತ್ತೇನೆ ಅರಸುಲೆ ಕೈ ಕೈ ಬತ್ತದ ತೈ ತೈ ನಲ್ಪೆರ ಅದಕ್ಕೆ ಅವಕಾಶ ಅಲ್ಪನ ಅವು ಆಗಲೇ ಗರಡಿ ಈರು ಪಂಡಿರಂಚಿನ ಪಾತ್ರ ಸತ್ಯ ಏನಿಲ್ಲ ಕೇಳುತ್ತೆ ಅರಸುಲೆ ವಿದ್ಯಾವಂತಾಗ ಅರಸು ಮಗಕ್ಕೆ ಮದುವೆ ಮತ್ತು ಕೊರಲಿ ಪಾಲ್ಪುಳ ನಿವರ್ತಿ ಅವು ಅಂತ ಈರು ಪಂಡಿರ ಸರಿ ಆಂಡ ಈ ಚಾವಡಿಡ ಅಂತ ನಾವು ಸತ್ಯನ ಪಂಡಿಗೆ ನಿಗಂಟಾವು ಇದೆ ವಹಿವಾಟು ಕೊಡ್ತೀನಿ ನಮ್ಮ ಮತ್ತೊಂದು ತಾಯಿ ಅದು ಬೇಕು ಆಲೆಡ ಒಂಜಿ ಪಾತ್ರ ಕೇಳುಡೆ ಮತ್ತು ಕೇಳುಡೆ. ಯಾನ್ ಇನ್ನ ಎದುರೆಲ್ಲ ಬಾಲೆ ಬಂದನು ಬಾಲೆ ಬರವು ಸರವು ಗುರಿಯಕ್ಕೆ ಬಾಲಿಗೆ ಬಾಲೆ ಬರವು ಸರವು ಗುರಿಯಕ್ಕೆ ಬಾಲಿಗೆ ಈ ಒಲಿಯ ಮೂಗೇಡುಲ್ಲ ಅರಸು ಬಾಲೆ ಕರಿಯ ಮಲ್ಲೆ ನಮ್ಮ ಕೇಳು ಅರಸು ಬಾಲೆ ಚರಿಯ ಮಲ್ಲೆ ನಮ್ಮ ಕೇಳು ಪುರನೆ ಬಲ್ಲ ಸತ್ಯ ಬಲ್ಲ ಏರು ಆಡು ಅರಸು ಬಾಲೆ ಚರಿಯ ಮಲ್ಲೆ ನಮ್ಮ ಕೇಳು ಪುರನೆ ಬಲ್ಲ ಸತ್ಯ ಬಲ್ಲ ಏರು ಆಡು ಬಾಲೆ ಅಪ್ಪಾಜಿ ಈ ಒಟ್ಟಿ ಅರಸು ಮೊದಲು ದಿಕ್ಕು ಬೋಡಾಪಿನ ಬರ್ತಡು ವಿದ್ಯೆ ಬುದ್ಧಿ ಬೋಡು ಪಂಪಿ ಕಾರಣದ ಬೋಡ ಬರವು ಸರವು ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಬಂತೆ ಎನ್ನ ಬಾಲೆ ಈ ಊರುಡು ಒಳ್ಳುಡೆ ಬದುಕೋಡು ಪಂಪುನಂಚಿನ ಆಸೆ ಎನ್ನ ಮಗ the ಒಲುದು ಸುತ್ತ ಇದ್ದ ಪಾಟ್ನೆ ಕೆಸರಿಗೂ ಪೋಡು ಅರಸು ಬಾಲೆ ಈ ಚರಿಯ ಮಲ್ಲ ಮಗ ಮಾನ ಮರ್ಯಾದೆ ನಮ್ಗೆ ಮುಖ್ಯ ಅತ್ತ ಈ ಹೈಗುಲ ಮಠಟ್ಟು ಏರಾವರಿ ಪರ ಆನನ ಒಟ್ಟಿಗೂ ತಟ್ಟಿದ ಮತ್ತದ ತೈ ತೈ ಬಂದಂತಂತಾಗೆ ಒಂದು ಅಂದ ಏರಿ ಪನಿ ಅಯ್ಯ ಕುದರ ಕೀರ್ತಿಗೆ ಮಲ್ಲ ಗುಣಕು ಮರ್ಯಾದೆಗೆ ಮಲ್ಲ ಮರ್ಯಾದೆಗೆ ಆ ಆ ಕುದರ ಕೀರ್ತಿಗೆ ಮಲ್ಲ ಗುಣಕು ಮರ್ಯಾದೆಗೆ ಉದಯಾದ ಕೇರಿಯಾದ ಉದಯಾದ ಕೇರಿ ಕೇರಿ ಕೇರಿ. ನಿಧಿಯನ್ನ ಮಂತ್ರಿಲು ಪಂಡಿನಂಚಿನ ಪಾತ್ರ ಸತ್ಯಪ್ಪ ಅದೇ ಸತ್ಯ ಕೇಂದ್ರ ಅಡ್ಡೆ ಮುಟ್ಟಾಯಿ ಮುಂದುವರಿಯ ಅಯ್ಯ ಕನ್ನಡ ತುವಿನೋ ಸತ್ಯತ್ ಕೆಬಿಟಿ ಕೇನೋ ಸತ್ಯತ್ ಈ ಸತ್ಯದ ಕಥೆನೆ ಬೇತೇನೆ ಉಂಡಪ್ಪ ಸತ್ಯ ಬೇತೆ ಹೋಮದ ಸತ್ಯ ಬಂಡ ಅಯ್ಯ ಅಯ್ಯ ಅರಸು ಬಂದ್ನೋ ಅರಸು ಮಗೆ ಬಂದ್ನೋ ಸತ್ಯ ಯಾನೇ ಮೋತಿ ಮತ್ತಿನ ಸತ್ಯನೇ ಅಪ್ಪ ಅರಸು ಮಗೆ ಹಾ ಒಲ್ತ ಅರಸು ಮಾಡೋರ್ದ ಯತಿರಾಜನ ಮಗೆ ಪಂಡದ ಪುದರ್ ಮಾಡೋರ್ದ ಯತಿರಾಜ ಇರ್ನ ಬಗೆ ಮಾನಿ ಎನ್ನ ಬಗೆ ಮಾನಿ ಇರ್ನ ತಲೆಗಡ ಬೇರೊಂದು ತುಂಬ ಬತ್ತನೆ ಅಂದ ನಿಕ್ಕ ಗೊತ್ತೀಚ ಮಗ ಅಂತ ಪೂರ ಈ ಕತೆ ಐದು ತಪ್ಪಾಯಿನ ಯಾನ್ ಇಚಿನಡ ಮೆರ್ ಧನವ ತಾಸು ಹೋಗುತ್ತೆ ಮಂತ್ರಲೆ ಆವಡ ಸೂರ್ಯಗೆ ಒಂದು ವಿಚಿತ್ರ ಎನ್ನ ಬಗೆ ಮಾನಿ ಬಗೆ ಮಾನಿನ ಮಗನಿ ಎನ್ನ ಮಗನು ಓಕೆ ಮಗ ಒಟ್ಟೆ ಮುಟ್ಟತ ಎಂಕ ಅರ್ಥ ಒಂಜಿ ಪಾತೆರ ಮಾತ್ರ ಯಾನೇನು ಮೋಕೆ ಮಲ್ತೀನಿ ಮಾತ್ರ ಓವೇ ಕಾರಣಗಳ ಇರ್ನ ಘನತೆಗೆ ಗೌರವಕ್ಕೆ ಕೀರ್ತಿಗೆ ಕುಂದು ಕೊರತೆ ಬರದಿನ ಯಾನ್ ತೂಪೆ ಅಪ್ಪಾಜಿ ಯಾನ್ ಇರ್ನ ಮಗಳಂತೆ ಮಂತ್ರಲೆ ಯಾನ್ ಎಲ್ಲ ಬೊಚ್ಚಿ ಮಂಡೇಡ ಅಯ್ಯ ಆ ಪಾತೆರಗಳೇ ಯಾನ್ ಒತ್ತೊನ್ವೆ ಮಂತ್ರಲೆ ಮುಂದು ಮುಂದು ಎನ್ನ ಮಗಲ್ ತತ್ತದ ಸಾಗಿಡಿ ಪೋವಯಲ್ಲ ಎಂಕ್ ನಂಬಿಕೆ ಮಂತ್ರಲೆ பொண்ணுலேக்கு ಹೋಯ್ತು ಮನಸ್ಸಾತನ ಇದು ಕೊರಡು ಮಾತಲ್ಲ ಅಂತ ಎಂಕ್ ಇವರು ಬಂದು ಪಾತೆರ ನೆನಪಾತು ಹೋಗುವ ಬಲ್ಯಾಯರ್ ಮಂತ್ರ ಮಾತಾರ ಬಾಲೆ ಎಲ್ಲಿಗಪ್ಪನಗಡೆ ಜಾತಕ ಓದನಗ ಮಾತಾರ ಬಂತೇನೆ ಇರ್ನ ಪೊಣ್ಣು ಬಾಲೆ ಮದಿಮೆದ ವಿಚಾರ ದೀಪನಂಚಿನ ಪಜ್ಜೆ ಸರಿಯಾದ ಆಡ ಗೊತ್ತಲ್ಲ ಕೈ ನೆಟ್ ನಮ್ಮ ವಿಮರ್ಶೆ ಕೂಡ ಐಕ್ ಬೋಡಾದು ಬಾಲೆದ ಜಾತಕ ಬತ್ತೊಂದು ಬೋದು ಯಾನು ಬಲ್ಯ ಬಿರಪ್ಪ ತೋಜದು ಓದದು ಬರ್ಪೆ ಬಲ್ಯಾರ ಅಂದ ಸ್ವಾಮಿ ಈ ರಾಣಿ ಪುರಬಾಲೆ ಪಣವ ಬಲ್ಯಾರ ತೋಜಾರು ಅಂದು ಜಾತಕ ಅಪಗ ಆರು ತೀರ್ದೆರ್ಗೆತೆ ಇತ್ತ ತೀರ್ದೆ ಬುಕ್ಕೇರು ಮಗೆ ಬಂದ್ಪೇರ ಮಗೆಲ ಬಂದ್ಪೇರ ಅದು ಒಂದು ಸಂಗತಿ ಅಪಗ ಮಗೆ ಬಂದ್ಪೇರ ನೋಡವಲ್ಲ ಮದುವೆನ ಹಾಂದಲ್ಲ ಬಂಡ್ರಿ ಏರ್ನಾಡ ಐಕೆ ಒಂದು ಸಂಗತಿ ಅನ್ಬೋದ ಈ ನರಮನೆ ಈ ಬೆರಳಿನ ಈ ಬೆರಳಿನ ನಂಬೇರ ಸಾಧ್ಯತೆ ಒಂಜಿ ಕೈತ ಬೆರಳಿನೇ ನಂಬೇರ ಸಾಧ್ಯತೆ ನರಮನೆ ಆತ ಮಗ ಐಕೆ ಹೊಡೆದು ಜಾತಕ ಹೊತ್ತೊಂದು ಏನ್ ಬೋಪೆ ಅಂದ ಮಂತ್ರಿಲೆ ಈ ಅರಮನೆಕ್ಕಿಲ್ಲ ಬಲ್ಲೆಯರ ಕುಟುಂಬಗಳ ದಾದನ ಒಂದು ಕೂಡ ಹೆಚ್ಚಿನ ಆಯ್ನಿಡ್ತಾರ ಹಿಂಗಾಡೋಕೆ ಪಾತೆರಲ್ಲ ಎಂಗ ಬಾಲೆನ ಎತ್ತೊಂದು ಬೋದೆ ಜಾತಕ ತೋಜ ದಾದ ಅಂತ ಇನ್ನೊಂದು ಬರ್ಪೆ ಆತನೆಟ್ಟ ಈ ಈ ಆಲ್ಬಿಕೆ ಮುಂಜೆ ಹೊರತೆ ಅವನಿಲ್ಲ ಕೊಡು ತಗೋನು ಹೋದ್ ಬರ್ಪೆ ಅವೇ ಅವೇ ಪ್ರಯತ್ನ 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 ಸತ್ಯತಿ ಜಾತಕನ ಪತ್ತೊಂದು ತನ್ನ ಮಗನೆಲ್ಲೆತ್ತೊಂದು ತಾನೇ ಬೇಕು ಈ ಬೇಲೆ ಹಾಕಿಲ್ಲ ತೂವನು ಇಂದು ಎಂಕಿ ಮಂತ್ರಿಗೆ ಬಣ್ಣ ಬೇಲೆ ಜಾತಕ ಪತ್ತೊಂದು ಪೋಯಿ ನಂಚಿನ ಅರಸುನ ಅರಸುನ ಮಗನೇ ತಿರುಪತ್ತದಿಯರ ಮನಕ್ಕೆ ನೆಲಗುರಿಯರ ಬಲ್ಲಿ ಅಕಲನಿ ಜನ್ಮಡ.